welcome back to my YouTube channel. Yani auntie nellak pondulla ancha packing maltondulla packing avadate nana dress pura pack malpodu ite rapa rapa packing malpuga gante 19 ಗಂಟೆಗೆ ಅಂಪೋಡು ite paka paka packing malpuga ಪ್ಯಾಕಿಂಗ್ ಅಂಡ್ ನನ್ನ ಮನಸ್ಸಾದ ಪಿದಡು ಐಬಕ್ಕ ತಿಕ್ವೆನಿಕ್ಲೆ ಇತ್ತೆ ರೆಡಿ ಆತೆ ನನ್ನ ಪೋಯಿ ಉಪ್ಪಿನಂಗಡಿಗೆ ರಡ್ಡು ಬಸ್ಸೆಟ್ ಪೋಡು ಮುಲ್ತುರ್ದು ಬೀಸ್ ರೋಡ್ ಉಪ್ಪಿನಂಗಡಿ ಮುಕಾಲ್ತುರ್ದು ಒಂಜಿ ಬಸ್ಸೆಟ್ ಪೋಡು ಇತ್ತೆ 11 ಗಂಟೆ ಅಂಡ್ ಇತ್ತೆ ಪಿದಾರ್ದೆ ಪೋಪು ನೀನನ ಬ್ಯಾಗ್ ಫುಲ್ ಉಂಡು ಯಾನ್ ಆಂಟಿನಡೆ ಪೋಯ್ ಬೊಕ್ಕ ಅವಳು ಜಾಸ್ತಿ ದಾಲ ವೀಡಿಯೋ ಮಲ್ತೀಜಿ ನೆಕ್ಸ್ಟ್ ಎಂಕ್ಲು ಉಪ್ಪಿನಂಗಡಿ ಮಕ್ಕೆಕ್ ಪೋಯ ರಾತ್ರೆ ಅಲ್ಪ ವೀಡಿಯೋ ಮಲ್ತದೆ ಮೂಲಿತ್ತೆ ಅಲ್ಪ ಒಂಜಿ ಕೋರ್ದ ಫಾರ್ಮ್ ಇತ್ತನ ಐತ ಒಂಜಿ ವೀಡಿಯೋ ದೆತ್ತಿನಿ ಐ ಬೊಕ್ಕ 2 ದಿನ ಆಂಟಿನ ಅವಳು ಇತ್ತೆ ಯಾನ್ ಬೊಕ್ಕ ಅಜ್ಲ ಪೋಯ ಏನಕ್ಕೆ ಬರ್ತದೆ Check. Okay. Ready, huh? Hey, Ponu, ready? Sure. ಕಾವಲಿಟ್ಟು ಕನ್ನಡ ನಮ್ಮ ಒಂದು ತವರ್ ಮನಸ್ಸು ಅದೇ ಲೆಟ್ಟಿನ ನಮ್ಮಲ್ಲಿ ನಿಮಿಷ ಸೊ ಉಪ್ಪಿನಂಗಡಿ ಬಂದ ನಂಗೆ ಒಂಚೂರು ಸ್ಪೆಷಲ್ ಸೊ ಒಂಚೂರು ನಿಕ್ಲು ಒಂಚೂರು ಪವರ್ ಮಲ್ ತೋಡ್ ನಿಕ್ಲು ಆಸೆ ಉಂಟು ಸೊ ಎಲ್ಲ ಒಂಜಿ ವೇಟ್ ನಿಕ್ಲೆ ಒಂದು ವೆಲ್ಕಮ್ ಮಾಡ್ಬಿಡದೆ ಸೊ ರೆಡಿಯಾ ಆಯ್ತು ಓಕೆ ಸೊ ಬೈದಿರಂಜಿನ ಮಾತ ಅಣ್ಣನಕ್ಲಿಗೆ ಅಕ್ಕನಕ್ಲಿಗೆ ಅಮ್ಮನಕ್ಲಿಗೆ ಆಂಟಿನಕ್ಲಿಗೆ ಅಂಕಲ್ನಕ್ಲಿಗೆ ಅಜ್ಜನಕ್ಲಿಗೆ ದೊಡ್ಡಪ್ಪನಕ್ಲಿಗೆ ಚಿಕ್ಕಮ್ಮನಕ್ಲಿಗೆ ಮಲ್ಲಾಕ್ಲಿಗೆ ಎಲ್ಲಿ ಆಗ್ಲಿಗೆ ಎಲ್ಲನಕ್ಲಿಗೆ ಹೊರದಿನಕ್ಲಿಗೆ ಮಾದರಿಲ್ಲ ಒಂದು 50% ಜನ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗೋದು ಬಟ್ ಏನೇ ಹೇಳ್ತಿದೆ ಉಪ್ಪಿನಗರದ ಕರಿ ವರ್ಷದ ಪ್ರೋಗ್ರಾಮ್ ವಾರ್ ರೇಂಜಿಗೆ ಇತ್ತು ಬಂದ ಕಹಳೆ ನಿಲ್ಲಿಸಿದ ಯೂಟ್ಯೂಬ್ ಚಾನಲ್ ಅಂತ ತೋನಿಲ್ಲ ಎಕಡೆ ನೆರವು ಬೇಗ ಶುರು ಮಾಡ್ತೀವಿ ಮಾರಿ ಏತ್ ಕೊಡ್ತೇನೆ ನಾನು 2,000 ಜನ ಮುಟ್ಟ ಲೈವ್ ತೋಂದಿರ್ಲಿ ಬಂದ ಉಪ್ಪಿನಗರದ ಈ ಒಂಜಿ ಉಬಾರ್ ನೈಟ್ ಬಂದ್ ಪಂಚರ ಕಾರ್ಯಕ್ರಮ ವಾಲ್ ಲೆವೆಲ್ ರೀಚ್ ಆಗ್ತಿರೋದು ನಾವು ಅರ್ಥ ಬಂದ್ವಿ ಸೊ ಈಗ ಕಾರಣ ಟೀಮ್ ದಕ್ಷಿಣ ಕಾಶಿ ಸಾಗ್ಲಿಕ್ಕೆ ಜೋರಾನ ಒಂದು ದಾಟಿಕೊಂಡು ಮಾತಿರಲ್ಲ ಸಾಕಿಲ್ಲ ಪರಿಶ್ರಮದ ಗಾತ್ರ ಇಂಚಿನ ಅದ್ಭುತವಾದ ವೇದಿಕೆ ನಿರ್ಮಾಣ ಆದ್ರೆ ಅಂಚಿನವು ಸೊ ಅಂಚನೆ ನಮ್ಮ ದೇವರನ್ನ ಇನ್ನೊಂದು ಅವ್ರನ್ನ ಆಶೀರ್ವಾದ ಇದ್ರೆ ಮಾತ್ರ ಕಾರ್ಯಕ್ರಮ ಅದ್ಭುತವಾದ ಮೂಡಿ ಬರಲು ಸಾಧ್ಯ ಸೊ ಅವ್ರನ್ನ ಆಶೀರ್ವಾದ ನಟ್ಟೊಂದು ಕಾರ್ಯಕ್ರಮ ಶುರು ಅಂತಂದಿಲ್ಲ ಸೊ ಅಂಜನೆ ಏನಂಟಿಗೂ ಈ ಸಲ ಹೊಸ ಹೋಸ್ಟ್ ತೆಗೆದಿರಿ ಸೊ ಆರೆಲ್ಲ ಕಾರವಿಪ್ಪರ ಯಾರನ್ನ ಕಾರವಿಪ್ಪರ ಗೊತ್ತುಜಿ ಆಯ್ತು ಈಗ ಮೊಬೈಲ್
ಉಂಟು wow ada poi ಯಾನ್ ಅಲ್ಪ ವೀಡಿಯೋಸ್ ಈತೆ ಮಲ್ತೀನಿ ಬೊಕ ಆಂಟಿನಲ್ಲ ವೀಡಿಯೋಸ್ ಮಲ್ತಿ ಇಜ್ಜಾನ್ ಬೊಕ ಅವಳು ಗಮ್ಮತ್ ಆದ್ ಸೀದೆ ಎಂಕ್ಲ ಅಜ್ಜಿಲ್ಲಡೆ ಪೋಯ ಅಜ್ಜಿಲ್ಲಲ್ ಪೋದು ಅಜ್ಜಿಲ್ಲಲ್ ರಡ್ಡ್ ದಿನ ಇತ್ತೀನಿ ಬೊಕ ಇಲ್ಲಡೆ ಬತ್ತೀನಿ ಆನ್ ಇನಿತ್ತ ಈ ವ್ಲಾಗ್ ಇಡೆ ಎಣ್ ಮಲ್ಪ ಅಂಚನೆ ನನಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕು ಆತ್ನೆಟ್ಟ ಟೇಕ್ ಕೇರ್ ಬಾಯ್